ದಾದ ಪಂಡ ಕೊಲ್ಲೂರು ದೇವಸ್ಥಾನಕ್ಕೆ ಬೈದ ಜಸ್ಟ್ ತೋಜವೆ. ಒಂದು ನೀನು ಅಮ್ಮನ ಒಟ್ಟಿಗೆ ಬಾ. ಅಕ್ಕನ ಬಾಲೆ ಸಾನಿ ಬಂದು ಮೂಲೆ ವಾಶ್ರೂಮ್ ಹೋದ್ ಬರ್ತವ್ರು. ಅವ ಅಕ್ಕ ಹೋಗಿ ಮತ್ತೆ ಹಾಗೆ. ಪೆತ್ತ ಉಂಡು ಮೂಲು ಜೈದಲ್ ತೂಪೆ ತೂಪ ಪಾಪ ಉಂಟು. ಜೈದ್ ಫುಲ್ ನಿದ್ರೆ. ಇತ್ತೆ ದೇವಸ್ಥಾನದ ಉಲಾಯಿಕ್ ಪೋಂದುಲ್ಲ ಎಂಕ್. ಇನಿ ಶುಕ್ರವಾರ, ಅಂಚ ಮೂಲು ಮಸ್ತ್ ಜನ ಉಲ್ಲೆರ್. ಇಜಿನ ಎಂಕುಲೊರ ದುಂಬೊರ ಬತ್ತದಿತ್ತ, ಅಪ್ಪಗ ಈತ್ ಜನ ಇಜ್ಜಾಂಡ್ ಮುಲ್ಪ. ಅಲ್ಲ ಬರೋಡಿಗೆ ಅಲ್ಲ, ವೀಡಿಯೋ ದೆಪ್ಪೊಡು, ವೀಡಿಯೋ ದೆಪ್ಪಲೆ ಅಂತ ಪನೊಂದೆಲ್ಲೆರ್. ಅಲೆಗ್ಲ ಇಂಟ್ರೆಸ್ಟ್ ಮಸ್ತ್, ವೀಡಿಯೋ ಪೂರ ದೆಪ್ಪೊಡು ಪಂದ್ ಮಸ್ತ್ ಇಂಟ್ರೆಸ್ಟ್ ಅಲೆಗ್. ಅವಳ ಅಮ್ಮ, ಅಕ್ಕ, ಬಾವ ಪೂರ ಅವ್ರು ಪೋಂದುಲ್ಲೆರ್. ಹಸ್ಬೆಂಡ್ ಪೂರ ಅವ್ರು ಪೋಂದುಲ್ಲೆರ್. ಪೆತ್ತ. ಫುಲ್ ರಶ್ ಉಂಡು. ಎಂಕುಲು ಇದ್ದ ಮುಟ್ಟ ಉಂತ್ಯ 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 ಅನ್ನಲ್ಲ ಉಲೈಗ್ ಪೋರೆ. ಇನಿ ಫ್ರೈಡೆ ಆದ್ಮೇಲೆ ಫುಲ್ ರಶ್. ಎಂಕುಲು ದೇವಸ್ಥಾನ ಪಿದಯಿ ಬತ್ತ ಇತ್ತೆ. ಅಲ್ಪ ಉಲಾಯಿಡ್ ಇಜ್ಜಿ ವೀಡಿಯೋ ಮಲ್ಪುಲೆಕ. ಅಂಗಡಿ ಬತ್ತ ಇತ್ತೆ. ಗೊಬ್ಬುನ ಪೂರ ಉಂಡಾ ನೆಟೆ ಫುಲ್. ಮೋಲೈಕ್ ಗೊಬ್ಬುನ ತೂವೊಂದುಲ್ಲ. ಕೋಡೆ ಜಾತ್ರೆ ಪೋದಿತ್ತೊಲ್ಗೆ, ಅವ್ನು ಫುಲ್ ದೆತೊಂದುಲ್. ಇತ್ತ ಮುಲ್ಲ ತೂವೊಂದುಲ್ಲ. ಆ ಲವ್ ಬೋರ್ಡ್ ಒಂದು ಬೋರ್ಡ್ ಪನೊಂದುಲ್ಲ. ಅಕ್ಕ ಬೊರ್ಚಿ ಬೊರ್ಚಿ ಪನ್ಪೋರು, ಹಾಳು ಮಲ್ಪೋರು. ಈಗ ಕಾಜಿ ಉಂಡು ತುಲೆಗೆ ಶ್ವೇತ ಶೋಕ್ ಉಂಡು. ಎಂಕುಲು ಪೂರ ಬಾಲೆ ಗುಂದು ದೆತ್ತೊಂದು ಪಂಡ ಅದೇ ಬೊರ್ಚಿಗೆ ಉಂದ ಓಡಿಗೆ ಗುಂದಾಲೆಡ್ ಆಲ್ರೆಡಿ ಉಂಡು ಅಂಡಲ ಅವೇ ಬೋಡಿಗೆ. ಪೆನ್ಸಿಲ್ ಬರೆಪುನ ಆಂಡ್ ದೆತೊಂಡ ನನ ಪೋಪು ನೆಟ್ ಹಿಡ್ದು ಮಾರ್ನ ಕಟ್ಟೆಗ್ ನಾನು ದೆತ್ತೊಂಡರು ಬರೇ ಶುರುವೇ ಆಯ್ತು. ಇಂಚ. ಅಲ್ಪ ಏತು ದೊಂಬುಂಡು ಪಂಡ ಎಂಕ್ಲೆಗ್ ನಡತೊಂಬರ್ರೆ ಆಯ್ಜ ಅಲ್ಪ. ಐಕ್ ನೆಟ್ಟೆ ಇತ್ತು ಬತ್ತ. ನೆಟ್ಟೆ ಒಂಚೂರು ನೆರಿಟು ಉಳ್ಳಾಯ್ತು. ಅಲ್ಪ ಗುಡ್ಡಾಡಿಯ ನನ್ನ ಮಾರ್ನಕಟ್ಟೆ ಪೋದುಲ. ಮಾರ್ನಕಟ್ಟೆ ಪೋಡು ನೆಟ್ಟೆರ್ ನೆಟ್ಟೆರ್ ಪೂರೆ ಮಾರ್ನಕಟ್ಟೆ. ಇತ್ತೆ ಕೊಲ್ಲೂರು ಟು ಮಾರ್ನಕಟ್ಟೆ ಮುಟ್ಟ ಮಾರ್ನಕಟ್ಟೆ ಪೋಡು ನನ. ಒಂಜಿ ಗೊಬ್ಬುನ ದೆತ್ತೊಂದು ಇತ್ತೆ ಬರೆಯರ್ನೆ ಸುರುವೆ. ಎಂತ ಮ್ಯಾಂಗೋ ಬಂತು. ಮ್ಯಾಂಗೋ ಮಲ್ಪುಗೆ ಅಲ್ಲ. ಎಲ್ಲ ಕೂಡಿತ್ತು. ಮಾರ್ನಕಟ್ಟೆಗೆ ಬತ್ತ ಉಲಾಯಿ ಪೋತು ಜನ ಉಂಟೊಂದು ದಾಯಪಂಡ ಬಾವ ಪಾರ್ಕಿಂಗ್ ಪೋತೇರು ಗಾಡಿ. ಇತ್ತೆ ಬತ್ತದಾಂಡ್ ಇತ್ತೆ ನಮ್ಮ ಪೋಪ ದೇವಸ್ಥಾನ. ಅವರ ಮುರಾಣು ಅವರ ಬತ್ತಿತ್ತ ಮಾರ್ನಕಟ್ಟೆಗೆ. ಎಂಕ್ ಈ ಪ್ಲೇಸ್ ಬರ್ರೆ ಇಷ್ಟ. ದಾಯಪಂಡ ಮುಲ್ಪ ಫುಲ್ ಪೆತ್ತ ಪೂರ ಇಪ್ಪುಂಡ. ಪೆತ್ತ ಉಂಡು. ಹಂಡು ಕಾಯಿ ತನ್ನೊಂದುಲ್ಲೆರ್. ಹೂ ಹಂಡು. ಅವುಲ್ಲ ಪೆತ್ತ ಉಂಡು, ತೂಲೆ ಪೆತ್ತ ತೂಲೆ. ದೇವಸ್ಥಾನದ ಉಲಾಯಿ ಮೊಬೈಲ್ ಪೂರ ಯೂಸ್ ಮನ್ಪರೆ ಇಜ್ಜಿ. ಅಂದೆಗೆ ವೀಡಿಯೋನ ಆಫ್ ಮನ್ಪುವೆ, ಬೊಕ್ಕ ಕಂಟಿನ್ಯೂ ಮನ್ಪುವೆ. ಎಂಕ್ ಮಾರ್ನ ಕಟ್ಟೆರ್ದು ವನಸ್ ಮಲ್ತುದು ಇತ್ತೆ ಪಿದಾಡಿ ಎಟೆರ್ದು ನನ ಅಜ್ಜಿಲ್ಲಗ್ ನೆಟೆರ್ದು ಸೀದಾ ಒಂಚೂರು ಸಂತೆ ಪೂರ ಉಂಡು. ಬಾಲ ಇತ್ತೆಲ್ಲ ತೂಪೊಡು ದಾದ ಪೂರ ಉಂಡು. ಓಲ್ ಪೋಯಿ ಅವ್ಲು ದಾದಂಡಲ ಮೊಲೆ ಪೋಡು. ವೇಸ್ಟ್ ಒಂಜೇ ದಿನ ಬೊಕ್ಕ ದಾಲಜ್ಜಿ. ಪೆತ್ತ ತೂಲೆ, ಕಿನ್ನ ಕಂಜಿ. ಒಂದು ಪೂರ ದಾದೆಕ್ ಬರ್ಪುಂಡ, ಹಂಡೆಕಾಯಿ ಮಲ್ಪುನಾಗ ಪಂದು ಪೂರ ಇಪ್ಪುಂಡ. ಅವು ಪೂರ ಏರೆಲ್ಲ ಕೊರ್ಪೇರ ಪಂದು ಜನಕ್ಲೆನ ಮಧ್ಯ ಉಂಟು. ಯಾನಕಟ್ ಪಂದು ಕೊರಿಯ ಮಾತ್ರ ವೀಡಿಯೋ ಮಲ್ದಿಜ್ಜಿ.